ಎಂಕ್ ಜೋರ್ ಬಡ ಒಂದುನು. ಇನಿ ಸ್ಪೆಷಲ್ ಸ್ಪೆಷಲ್ ಐಟಮ್ ಮಲ್ಪ್ಲೆ, ಬಂಜಿ ಜಿಂಜು ನಂಚಿನ ಐಟಮ್ ಮಲ್ಪ್ಲೆ. ಹಾ ಮಲ್ಪೆ, ದಾದ ಬೋಡು ಪನ್. ದಾದಲಾವಮ್ಮ, ಒಟ್ಟಾರೆ ಬಂಜಿ ಫುಲ್ ಆವಡು. ಕಾಂಡೆ ಚಾಗ್ ಮಸಾಲೆ ದೋಸೆ ಅವಾ? ಹಾ ಮಸಾಲೆ ದೋಸೆ, ವಾವ್. ಹಾ ಮಲ್ಪಲೆ ಮಲ್ಪಲೆ. ಮಧ್ಯಾಹ್ನ ಬಿರಿಯಾನಿ ಬೊಕ್ಕ ಚಿಕನ್ ಗ್ರೇವಿ ಮಲ್ಪೆ ಆವಾ? ಹಾ ಬಿರಿಯಾನಿ ಬೊಕ್ಕ ಚಿಕನ್ ಗ್ರೇವಿ, ವಾವ್. ಹಾ ಮನ್ಪುಲೆ ಮನ್ಪುಲೆ, ಅವೇ ಅವು. ಬೊಕ್ಕ ಬಯ್ಯಗ್ ದಾಲ ಬೊಡ್ಚಾ? ಹಾ ಬಯ್ಯಗ್ ಎಗ್ ಬೋಂಡೆ ಬೊಕ್ಕ ಸ್ಯಾಂಡ್ವಿಚ್ ಮಲ್ಪಲೆ, ಸೂಪರ್ ಇಪ್ಪುಂಡು. ಹಾ ಆವು. ರಾತ್ರಿ ಮನಸ್ಸಿಗೆ ಫ್ರೈಡ್ ರೈಸ್ ಮಲ್ಪೆ ಆವತಾ? ಹಾ ಆವ ಮಲ್ಪಲೆ. ಈತ್ ಪೂರ ತಿಂದದಿ ನಿನ್ನ ಬಂಜಿ ಗಟ್ಟಿ ಆಂಡತ ಯಾವತ್ತ ಈತ್? ಬೊಕ್ಕ ಅಮ್ಮ ಈತ್ ಐಟಮ್ ಮಲ್ತಿನ ತಿಂದುಂಡ ಗ್ಯಾರಂಟಿ ಬಂಜಿ ಫುಲ್ ಆಪುಂಡು, ಬಂಜಿ ಫುಲ್ ಆಂಡ್. ಅಮ್ಮ ಬೇಗ ಬೇಗ ಮಲ್ಪಲೆ ಈತ್ ಐಟಮ್. ಹಾ ಕಾಂಡೆರ್ದು ಬಯ್ಯ ಮುಟ್ಟ ಈತ ಐಟಮ್ ಮಲ್ತದೆ ಎಂಕ್ ಬಚ್ಚಿಂಡು. ನಿನ್ನ ಬಂಜಿ ಗಟ್ಟಿ ಆಂಡತ, ಪೋ ಮನೀಪಂದೆ ಪೋತು ಚೆಪ್ಪು.